ಹಾಯ್ ನಮಸ್ತೆ ವೆಲ್ಕಮ್ ಬ್ಯಾಕ್ ಮೈ ಯೂಟ್ಯೂಬ್ ಚಾನಲ್ ಮತ್ತು ಎಂಚಲ್ಲರು ಸೌಖ್ಯಲ್ಲರಿಂದೇನು ಇನ್ನಿದಾದ ಗೊತ್ತಿನಿ ಕುಕ್ಕಿಂಗ್ದಲ್ಲ ಮಲ್ತೊಂದಿಜ್ಜಾನು ಶಾಕ್ ಹೊಡ್ಚಿ ಯಾನೇನಿನಿಗಳಿಗೆ ಸೂಪರ್ ಆಯ್ನ ಅಂಚಿನ ಒಂಜಿ ರೆಮಿಡಿ ಮನ್ಪೆ ಈ ರೆಮಿಡಿಗೆ ಬೋಡ ಆಯ್ನಿಗೆ ರೆಡ್ಡೆ ವಸ್ತು ದಾದಪ್ಪ ಅಂದ್ರೆ ನಾನು ಆಲ್ರೆಡಿ ರೆಡಿ ಆತೆ ಮಲ್ತದ್ದು ಪಾಡರೆ ಓಕೆ ಮಾತ ಕುಜ್ಜಲನ್ ಪೂಲ ಫುಲ್ಲು ಮುಂಚೆ ಮಲ್ತದ್ದು ಕಟ್ಟದು ರೆಡಿ ಆತೆ ಓಕೆ ನಮ್ಮ ಅವು ಎಂಚ ಮಲ್ಪುನು ತೂಕ ದಾದ ಪುರ ಬೋಡ್ ತೂಕ ಬಲ್ಲಿ ಪೊಯ್ ಮೂಲು ತೂಲೆ ನಮ್ಮ ಎಪ್ಪಲ್ದ ಚೋಳಿದೆತ್ತು ದಕ್ಕುವ ತೂಲೆ ಕೆಲವರಿಗೆ ಎಪ್ಪಲ್ದ ಚೋಲಿ ಇಷ್ಟ ಆಪುಜಿ ಆಂಡ ಎಂಕ್ ಯಾನೆ ಎಪ್ಪಲ್ ತಿನ್ನ ಪೂರ ತಿನ್ಪೆ ಆಂಡ ಇತ್ತ ಉಂದಿತ್ತೆ ನಮ್ಮ ಮಗಕ್ಕೆ ವರ್ನೆ ಕೊಡ್ತಾರೆ ಆಯ್ತಾ ಎಪ್ಪಲ್ದ ಚೋಲಿದೆತ್ತು ಸ್ಕಿನ್ ಔಟ್ ಮಲ್ತದೇನು ಈ ಚೋಳಿನ ಈ ಒಂಜಿ ಸ್ಕಿನ್ ದಾದಲ್ಪುಡು ಎಪ್ಪಲ್ದ ಅಂಜನೆ ದೀಲೆ ದೀದು ದಕ್ಕರೆ ಪೋಚಿ ನೆಕ್ ಯಾನು ಒಂತೆ ವಾಟರ್ ಮಿಲನ್ ಪಂಡ ಬಚ್ಚಂಕಾಯಿ ಉಂಡತೆ ಕಲ್ಲಂಗಡಿ ಆ ಒಂಜಿ ಚೂರು ಪಾಡೊಂದುಲ್ಲ ಇಂದೇನು ಪೂರ ಬಿತ್ತು ಸಮೇತ ಪಾಡೋಡವೆ ಬಿತ್ತಿಡ್ಲ ವಿಟಮಿನ್ಸ್ ಪ್ರೋಟೀನ್ಸ್ ಪೂರ ಮಿನರಲ್ಸ್ ಪೂರಲ್ಲುಂಡು ಅಂಚ ಸ್ಕಿನ್ ಪಂಡ ನಮ್ಮ ಆ್ಯಪಲ್ ರಡ್ಡು ಟೈಪ್ ಬರ್ಪುಂಡು ಒಂಜಿ ವ್ಯಾಕ್ಸ್ ಉಪ್ಪುನ ಬರ್ಪುಂಡು ತೂದು ದೆತೊನ್ಲೆ ವ್ಯಾಕ್ಸ್ ಇಜ್ಜಾಂದಿನ ದೆತ್ತಲೆ ಒಂದು ವೆಟ್ ವ್ಯಾಕ್ಸ್ ಇಜ್ಜಿ ಅಂಚ ನೆನಿತ ನಮ್ಮ ಮಿಕ್ಸಿಡ್ ಪಾಡ್ದು ಗ್ರೈಂಡ್ ಮಲ್ಪೋಡು ಓಕೆ ಪೊಯ್ ಮಿಕ್ಸಿ ಪಾಡೊಂದುಲ್ಲೆ ನೀರು ಜಾಸ್ತಿ ಪಾಡರೆ ಪೋಚಿ ಒಂಜಿ 2 ಟೇಬಲ್ ಸ್ಪೂನು ನೀರು ಪಂಡ ಯಾವು ಸಣ್ಣ ಪೇಸ್ಟ್ ಆವಡು ಓಕೆ ಯಾವು ಸಣ್ಣ ಗ್ರೈಂಡ್ ಮಲ್ಪುಗ ಯಾನು ಮೂಲೊಂಜಿ ಪಿಂಗಾಣಿದ ಗ್ಲಾಸ್ದ ಬೌಲ್ ದೆತೊಂದೆ ನೆಕ್ಕಿತ್ತ ಒಂಜಿ ಅರಿಪುಗ ನಮ್ಮವೇನು ನಾವು ಕೀತು ತಿಕ್ಕಿಂಡ ಯಾವು ಮಸ್ತ್ ಬೊರ್ಚಿ ತೂಲೆ ಆಂಡು ನೆಕ್ಕಿತ್ತೆ 1 ಟೇಬಲ್ ಸ್ಪೂನು ಕಾರ್ನ್ ಪೌಡರ್ ಪಂಡ ಜೋಳದ ಹಿಟ್ಟು ಗೊತ್ತಾನೆ ಜೋಳದ ಹಿಟ್ಟು ಪಾಡ್ದು ನೆನ್ ಮಿಕ್ಸ್ ಮಲ್ಪುಗ ಸೊ ಮಿಕ್ಸ್ ಆವಡು ಒಂದು 1 ಟೇಬಲ್ ಸ್ಪೂನ್ ಯಾವು ಜಾಸ್ತಿ ಪಾಡರ ಪೋಚಿ ಓಕೆ ನೆಕ್ ಒಂಜಿ 1/4 ಟೇಬಲ್ ಸ್ಪೂನು ಕೊಕೊನಟ್ ಆಯಿಲ್ ಪಾಡೊಂದುಲ್ಲೆ ಯಾವು 1/4 ಟೇಬಲ್ ಸ್ಪೂನು ಖಾಲಿ ನಿಕಲ್ಡ ಬಾದಾಮ್ ಆಯಿಲ್ ಇತ್ತುಂಡೆ ಎಡ್ಡೆ ಯಾನು ಕೊಕೊನಟ್ ಆಯಿಲ್ ಪಾಡುವೆ ಎನ್ನಡ ಬಾದಾಮ್ ಆಯಿಲ್ ಇಜ್ಜು ಓಕೆ ಕೊಕೊನಟ್ ಆಯಿಲ್ ಪಾಡೊಂದುಲ್ಲೆ ನಿಕಲ್ಡ ಒವು ಆಯಿಲ್ ಉಂಡೋ ಅವು ಯೂಸ್ ಮಲ್ಪುಲೆ ಕೊಕೊನಟ್ ಆಯಿಲ್ ಬಾದಾಮ್ ಆಯಿಲ್ ರೆಡ್ ಪುಟ್ಟಂದ ಬೇತವಲ ಯೂಸ್ ಮಲ್ಪೊಚ್ಚಿ ಯಾನ್ ಕೊಕೊನಟ್ ಆಯಿಲ್ ಪಾಡ್ದೆ ಓಕೆ ಮೂಲೆಯನ್ ಗ್ಯಾಸ್ ಆನ್ ಮಲ್ತದು ಒಂಜಿ ಎಲ್ಲಿಯ ಬಾಜನ ದೀಯೆ ಇವು ಎಲ್ಲಿಯ ಬಾಜನ ಲೈಟ್ ಬೆಚ್ಚಾವಡು ದುಂಬು ಪಾಡೊಡ್ಚಿ ಓಕೆ ಯಾನಿತ್ತ ಪಾಡೊಂದು ಲೈಕ್ ತುಲೆ ಇಂಚ ಸೌಂಡ್ ಬರೋಡು ಪಾಡುನಾಗ ನಮ್ಮ ದ್ಯಾಪನ್ನುಂಡ ಒಂದು ಜಾಸ್ತಿ ನಮ್ಮ ಒಂದು ಎರಬಲ್ಲಿ ಬೆಚ್ಚ ಎರಬಲ್ಲಿ ಲೈಟ್ ಒಂಚೂರು ಥಿಕ್ನೆಸ್ ಸ್ಟಾರ್ಟ್ ಹಾಕೊಂಡು ಅದನ್ನೆಟ್ಟ ಒಂದು ಮಲ್ಬೋದು ಒಂದು ಸಿಮ್ಮುಡೆಪ್ಪೋಡು ಗ್ಯಾಸ್ ತೂಲೆ ತಿಕ್ಕ ಒಂದು ಬತ್ತನು ಒಂಚೂರು ದಪ್ಪ ಒಂದು ಬತ್ತನು ತೂಲೆ ಈ ಲೆವೆಲ್ಗೆ ತೂಲೆ ದಪ್ಪ ಒಂದು ಬತ್ತಂದು ಇತ್ತೆ ನಮ್ಮ ಸ್ಟವ್ ಆಫ್ ಮಲ್ಪೋಡು ಯಾವ ಈತು ಅವು ಇತ್ತೆ ಚೌಲಿ ಅವ್ರದ್ದು ಚೌಲಿ ಹಾಪುನತ್ತೆ ಅಪ್ಪಾಗ ಆಲ್ರೆಡಿ ದಪ್ಪ ಹಾಪುನು ಯಾವ ನಮ್ಮ ನೀನು ಜಾದು ಒಂದಂತ ಚೌಲಿ ಆವಡು ಒಂದು ಬೆಚ್ಚೊಂಡಿತ್ತೆ ಚೌಲಿ ಆಯಿ ಬೊಕ್ಕ ತೂಕ ಓಕೆ ಚೌಲಿ ಅಂಡ ನೆಕ್ಕಿಯಾನು ಮಲ್ಪುವೆ ಪಾಡುವೆ ನೆಕ್ಕಿಯಾನು ಗ್ಲಿಸರಿನ್ ಯೂಸ್ ಮಲ್ತೊಂದುಲ್ಲೆ ಗ್ಲಿಸರಿನ್ ಒಂಜಿ 1/4 ಟೇಬಲ್ ಸ್ಪೂನ್ ಯಾವು ಕಾಲ ಬರ್ಚಿ ಒಂಜಿ 2 ಡ್ರಾಪ್ ದಾತು ತುಲೆ ಈತೆ ನೆಕ್ಕು ಒಂಜಿ ಯಾನು ವಿಟಮಿನ್ ಇ ಕ್ಯಾಪ್ಸುಲ್ನ ಕಟ್ಟು ಮಲ್ತು ಪಾಡೊಂದುಲ್ಲೆ ಇದು ಶೋಕು ಮಿಕ್ಸ್ ಮಲ್ತು ಪಾಡೋಡವೆ ಫುಲ್ಲು ಮಿಕ್ಸ್ ಮಲ್ಪೋಡು
ಓಕೆ ಇತ್ತೆ ರೆಡಿಯಾಂಡು ಒಂದು ರೆಮಿಡಿ ರೆಡಿ ಮಲ್ತದಾಂಡು ಉಂದೇನಿತ್ತೆ ನಮ್ಮ ಅಪ್ಲೈ ಮಲ್ಪುಗ ಏನು ಆಲ್ರೆಡಿ ಕೈಗೆ ಅಪ್ಲೈ ಮಲ್ತದಾತಂಡು ಅಂದೆ ಕೈಗೆ ಅಪ್ಲೈ ಮಲ್ತೇನು ರಡ್ಡು ಕೈಕ್ಲ ಒಂತೆ ಡಿಫ್ರೆಂಟ್ ಬರ್ಪುಂಡು ದ್ಯಾಪಂಡ ಒಂದು ನೆಟ್ ಡೆಡ್ ಸ್ಕಿನ್ ಪೂರ ಉಂಡತೆ ಈತ ಚಲಿತ ಟೈಮ್ ಉಂಡು ಜಾಸ್ತಿ ಕೋಲ್ಡ್ ಟೈಮ್ ಉಂಡು ನಮ್ಮ ಸ್ಕಿನ್ ಔಟ್ ಆಪುಂಡು ಪಂಡ ಸ್ಕಿನ್ ಫೀಲ್ ಆಪುಂಡು ಡ್ರೈ ಆದು ಐಕೋಸ್ಕರ ಒಂದು ರೆಮಿಡಿ ಒಂತೆ ಬ್ರೈಟ್ನೆಸ್ಲ ಬರ್ಪುಂಡು ಮಸ್ತುದಲ್ಲ ಹೆವಿ ಬ್ರೈಟ್ನೆಸ್ ತಲಜ್ಜಿ ಈ ಚಲಿತ ಟೈಮ್ ಒಂದು ಭಾರಿ ಎಡ್ಡೆ ಒಂಜಿ ರೆಮಿಡಿ ಹರ್ಬಲ್ ಉಪ್ಪುಂಡು ಪಂಡದಲ್ಲ ನೆಟ್ಟು ಕೆಮಿಕಲ್ ದಾಲ ಇಜ್ಜಿ ನಿಕ್ಲು ಯೂಸ್ ಮಲ್ತು ತೂಲೆ ವರ ಟ್ರೈ ಮಲ್ತು ತೂಲೆ ಮಸ್ತ್ ಡ್ರೈ ಸ್ಕಿನ್ ದಕ್ಲೆಗ್ ನಾರ್ಮಲ್ ಸ್ಕಿನ್ ದಕ್ಲೆಗ್ ಪೂರ ಭಾರಿ ಎಡ್ಡೆ ಆಪುಂಡು ಆಂಡ ಆಯಿಲ್ ಸ್ಕಿನ್ ದಕ್ಲು ಒಂದು ಯೂಸ್ ಮಲ್ಪುಂಡು ಅಂದಾಂಡ ನೆಕ್ ಒಂಜಿ ರಡ್ಡು ಡ್ರಾಪ್ಸ್ ಲೆಮನ್ ಯೂಸ್ ಮಲ್ಪುಲೆ ಯಾನು ನೆಕ್ ಲೆಮನ್ ಪಾರ್ದಿಜ್ಜಿ ದಾಪಂಡ ಎನ್ನ ಡ್ರೈ ಸ್ಕಿನ್ ಐಕೋಸ್ಕರ ನಿಕ್ಲು ಆಯಿಲಿ ಸ್ಕಿನ್ ದಕ್ಲಾಂಡ ರಡ್ಡು ಡ್ರಾಪ್ ಲೆಮನ್ ಜ್ಯೂಸ್ ಪಂಡ ಲಿಂಬೆ ಪುಳಿತ ರಸ ಪಾರ್ದು ಮಿಕ್ಸ್ ಮಲ್ತದು ಅಪ್ಲೈ ಮಲ್ಪುಲೆ ಲಿಂಬೆ ಪುಳಿ ಯೂಸ್ ಮಲ್ತಿನಕುಲು 15 ನಿಮಿಷ ಜಾಸ್ತಿ ಪಾಡೊಡ್ಚಿ ಫೇಸ್ಡ್ ಐ ಜಾಸ್ತಿ ಪಾಡೊಡ್ಚಿ ಒಂಥರ ಬರ್ನೆ ಸಾವು ದೇಪಂಡ ಚಲಿತ ಟೈಮು ಐಕೋಸ್ಕರ ಅನ್ಪಿನಿ ನಾನು ಬೊಕ್ಕ ನಾರ್ಮಲ್ ಸ್ಕಿನ್ ಡ್ರೈ ಸ್ಕಿನ್ ದಕ್ಕಲು ಲೆಮನ್ ಯೂಸ್ ಮಲ್ಪಡೆ ನಿಕ್ಲೆ ತೂಲೆ ದಾದಂದು ಯಾನು ಲೆಮನ್ ಯೂಸ್ ಮಲ್ತದಿಜ್ಜಿ ಖಾಲಿ ಇದೇ ಇಂಗ್ರೀಡಿಯೆಂಟ್ಸ್ ಪಾರ್ದೆ ಯಾನು ಮಲ್ತದೀನಿ ಬಲಿನ ಮತ್ತೆ ಅಪ್ಲೈ ಮಲ್ಪುಗ ಯಾನು ಮಾಣೆ ಪೂರ ಶೋ ಕೂಡ ತೆಗೆದು ಬೈದೆ ಕಡೆ ಚಲಿಕ್ಕೆ ಪೂರ ಒಂಥರ ಆತದ ಮೋನೆ ಅಪ್ಲೈ ಮಲ್ತದು ನೀನು ಒಂಜಿ 15 ನಿಮಿಷ ಮೋನೆಡು ಬುಡ್ಕ ಫುಲ್ಲು ಒಂದೊಂಜಿ ಹೊರ ಕೋಟು ಒಂಜಿ ಕೋಟು ಪಾರ್ದು ಒಂಜಿ ಲೇಯರ್ ಪಾಡ್ದ ಇವಕ್ಕ ಒಂಜಿ ಒಂತ ಪುಡ್ತಾನಕ ಒಂಥರ ಡ್ರೈ ಇಲ್ಲ ಕಾಪುಂಡು ಅಪ್ಪಾಗ ಕುಡೊಂಜಿ ಲೇಯರ್ ಪಾಡ್ಲೆ ಕುಡೊಂಜಿ ಲೇಯರ್ ಪಾಡ್ದು ಒಂಜಿ 15 ನಿಮಿಷ ಪಾಡ್ದು ಮೋನೆಡು ದೀಲೆ 15-20 ನಿಮಿಷಲ ಪಾಡ್ಲಿ ದಾಲ ನೋ ಪ್ರಾಬ್ಲಮ್ ನೆಟ್ಟು ದಾಲ ಒಂದು ಇಜ್ಜಿ ಲೆಮನ್ ಪಾನ್ಯಾಕ್ಲು ಒಂಚೂರು ಜಾಗ್ರತೆ ಅನ್ಬಿಡ್ರೆ ಅಪ್ಲೈ ಮಲ್ಪುಗ ತೂನಾಗ ನೆಟ್ಟು ದಾಲ ತೋಜುಜಿ ನಮಕ್ ತುಲೆ ಪೀಚ್ ಕಲರ್ ಉಂಡು ಒಂದು ಕಣ್ಣದ ಇಡೆಗ್ಲ ಪಾಡಲು ಇದ್ದಲ್ಲ ಪೂಜಿ ಅಂಡ ಒಂಚೂರು ಜಾಗ್ರತೆ ಅನ್ಪಲ್ಲ ಕಣ್ಣದಲ್ಲ ಯಾರಿಪ ವಚ್ಚಿ ಓಕೆ ಆಯ್ನಾತ್ ಕಣ್ಣಿಗೆ ಅವಾಯ್ಡ್ ಮಲ್ಪಲೆ ಓಕೆ ನಾನು 20 ನಿಮಿಷ ದೀದು ಬೊಕ್ಕ ತಿಕ್ವೆ ನಿಕ್ಲಿಗೆ ಮಸ್ತ್ ಬ್ರೈಟ್ನೆಸ್ ಬರ್ಪುಂಡು ಒಂದು ನಿಗುಲ್ದಲ್ಲ ಒಂದು ಮಲ್ಪೊಚ್ಚಿ ಕಾಪೊಚ್ಚಿ ದಾಪಂಡ ನಮ್ಮ ಸ್ಕಿನ್ ಟೈಟ್ ಆದುಪ್ಪುಂಡು ಈ ಚಲಿತ ಟೈಮುಡು ಐಕ್ ಒಂದು ಎಡ್ಡೆ ಆಪುಂಡು ಒಂಚೂರು ಗ್ಲೋಲ ಬರ್ಪುಂಡು ಓಕೆ ಟ್ರೈ ಮಲ್ಪುಲ್ಲ ಏನಿಕ್ಲ ಇಲ್ಲಡು ಓಕೆ ಓಕೆ ಒಂಜಿ 15 ಮಿನಿಟ್ಸ್ ಬುಡ್ಕ ಓಕೆ ಇತ್ತೆ 15 ಮಿನಿಟ್ಸ್ ಆಂಡ್ ಇತ್ತೆ ವಾಶ್ ಮಲ್ತದ್ದು ಬರ್ಪೆ ಓಕೆ ಯಾನು ವಾಶ್ ಮಲ್ತದ್ದು ಬರ್ತೆ ತೂಲೆ ಯಾನು ಚಂಡಿ ಸಮತ ಓಚಿದ್ದುಜಿ ತೂಲೆ ಏತೊಂಜಿ ಬ್ರೈಟ್ನೆಸ್ ಬೈದು ತೂಲೆ ಸ್ಕಿನ್ ಮಸ್ತ್ ಆಯಿಲಿ ಇಲ್ಲಕ ಒಂಥರ ಸ್ಕಿನ್ ಸಾಫ್ಟ್ ಆತುಂಡು ತೂಲೆಗೆ ಸಖತ್ತಾದುಂಡು ತೂಲೆ ಅಂತ ಒಚ್ಚುವೆ ಒಚ್ಚಿದ್ದು ತೂಪವರ ತೂಲೆ ಏತೊಂಜಿ ಶೋಕು ಕ್ಲೀನ್ ಆತುಂಡು ಮನೆ ಎಕಡೆ ನೆಟ ಪೂರ ಒಂಥರ ಕಪ್ಪು ಕಪ್ಪು ಲೆಕ್ಕ ಇತ್ತುಂಡು ನಿದ್ರೆ ಗಜೆರ್ದು ಇಂಥ ತೂಲೆ ಏತು ಶೋಕು ಆತುಂಡು ತೂಲೆ ನಿಕ್ಲವರ ಟ್ರೈ ಮಲ್ತು ತೂಲೆ ಮಸ್ತ್ ಡಿಫ್ರೆನ್ಸ್ ಗೊತ್ತಾಪುನಿ ಕೈಕ್ಲ ಪಾರ್ದಿನ ರಿಮೂವ್ ಮಲ್ತೆ ತೂಲೆ ಮಸ್ತ್ ತೂಲೆ ಎಣ್ಣೆ ನೆಟೆ ಫುಲ್ಲು ಯಾನು ಆತೊಂಜಿ ಮೇಂಟೈನ್ ಮಲ್ಪುಜಿ ಸ್ಕಿನ್ ತೂಲೆ ಫುಲ್ಲು ಡ್ರೈ ಆದಿತ್ತು ನನ್ನ ಸ್ಕಿನ್ ಏತು ಶೋಕಾಂಡು ತೂಲೆ ಕ್ಲೀನ್ ಆಂಡು ಯಾನು 15 ಮಿನಿಟ್ಸ್ ಮಾತ್ರ ಪಾಡ್ನಿ ನಿಗಳು 20 ಮಿನಿಟ್ಸ್ ಹಾಫ್ ಆನ್ ಅವರ್ಲ ಪಾಡಲ್ ದಾ ನೋ ಪ್ರಾಬ್ಲಮ್ ಓಕೆ ನ್ಯಾಚುರಲ್ ಅಂದು ಹರ್ಬಲ್ ಅದೇ ಅಂಚ ತೂಲೆ ಏತು ಶೋಕಾಂಡು ತೂಲೆ ಸ್ಕಿನ್ ವರದ ಮಟ್ಟಿಗೆ ನಿಕ್ಲೆ ಫಂಕ್ಷನ್ ಅಟೆಂಡ್ ಮಲ್ಪೋಲಿ ಭಾರಿ ಶೋಕಾಂಡು ಸ್ಕಿನ್ ತೂಲೆ ಕೈತ ಪೂರ ಮಸ್ತ್ ಡೆಡ್ ಸ್ಕಿನ್ ಇತ್ತು ನನ್ನ ಕೈಟು ಪೂರ ಯಾನು ದಾಲ ಬಾಡಿ ಲೋಷನ್ ಪೂರ ಯೂಸ್ ಮಲ್ಪುಜಿ ಅಂಚಾದ ಸ್ಕಿನ್ ಮಸ್ತ್ ಹಾಲಾದಿತ್ತು ಅಂಚ ಏನೊಂದೊಂದು ರೆಮಿಡಿ ಟ್ರೈ ಮಲ್ತೀನಿ ಭಾರಿ ಶೋಕ್ ಆತುಂಡು ತೂಲೆ ಮೋನೆ ಪೂರ ಸ್ಕಿನ್ ತೂಲೆ ಏತು ಸಾಫ್ಟ್ ಅದು ಶೋಕ್ ಆತುಂಡು ನಿಕ್ಲೋರ ಟ್ರೈ ಮಲ್ತು ತೂಲೆ ಓಕೆ ಬಾಯ್ ಎಲ್ಲದ ಲಾಗಡ್ ತಿಕ್ಕ ಕಣ್ಣ ಟ್ರೈ ಮಲ್ಪುಲೆ ಓಕೆ ಬಾಯ್ ಟಾಟಾ.